हाय मातेरेग्ला मातेरलेन चल्लर यानंत मस्त शौकेल्ले बुल्पुल्पुगु मुकुल दूरपिदड्ने निकले ಗೊತ್ತಾದೀಪೋದಾಯ ಪಂಡ ತಮ್ನೆಲ್ ನಿಕಲ್ ತೋದಿಪ್ಪರ್ ಎಂಕ್ಲ ರಾಯರ್ನ ಮಟ್ಟಕ್ಕೆ ಪೋಯ ದಾಯ ಪಂಡ ಎನ್ನ ಇನಿ ಬರ್ತ್ಡೇ 21 ತಾರೀಕಿಗೆ ಮೇ ಎಡಪದವು ರಾಯರ್ನ ಮಟ್ಟ ಇತ್ತನೆಂದು ಎಂಕ್ಲೆಗ್ ಮುರಣಿ ಗೊತ್ತಾಂಡು ಸೊ ಅಂಚ ಎಂಕ್ಲ ಅಡೆಗೆ ಪೋಯ ಕೈತಲುಂಡು ಪಂದು ಅಲ್ಪ ಮಸ್ತ್ ಎಂಕ್ ಆಸೆ ಇತ್ತಂಡು ರಾಯರ್ನ ಮಟ್ಟಕ್ಕೆ ಪೋಡು ಪಂದು ಅಲ್ಪ ವರ್ಷಕ್ಕೆ ದರ್ಶನ ಅಂಡು ಮಾತ್ರ ರಾಯರ್ನ ಎಂಕಂತ ಮಸ್ತ್ ಖುಷಿ ಅಂಡು ಅವಳಂತೆ ಕ್ಲಿಪ್ಪಿಂಗ್ಸ್ದು ತೊಂದು ಹಾಡ್ದು ಬೊಕ್ಕ ಎಂಕ್ಲ ಇಲ್ಲಡೆ ಪಿದಾಡಿಯ ಎಂಕ್ಲು ಮಟ್ಟಕ್ಕೆ ಹೋದು ಬತ್ತ ಗೈಸ್ ದಾತೆ ದಾಯಗ ಏರ್ಪಡ್ ನಂಗಿದಪ್ಪರೆ ದಾಲಾಪು ಜಿಪ್ಪಡ್ ಇರ್ ದೂರ ಟಾಯ್ಲೆಟ್ಗ ಅಂಚ ಗೈಸ್ ಮಟ್ಟಕ್ಕೆ ಹೋದು ಬತ್ತ ಮತ್ತೆ ಡ್ರೆಸ್ ಬರೋದೆತ್ತಿದ್ದು ಕೊಂಟಾರ್ದುಡ ಇದಕ್ಕೆ ಮಧ್ಯಾಹ್ನ ಮಟ್ಟ ಪಾರ್ಲರಿಗೆ ಬರುಂಡು ಸೊ ಅಂಚ ಹೋದ್ ಬರ್ಕ ಅಂಚ ಬುಕ್ಕ ಬೊಲ್ಪುಗು ಪಲಾವ್ ಮಂತದಿತ್ತೆ ಅಂಚ ಇನ್ನು ಎಂಕ್ಲು ತಿಂದಿದಾಂಡು ತಿಂದದು ಮಠಕ್ಕೆ ಪೋಯ್ನಿ ಬಡ ಒಂದಿತ್ತನು ಬತ್ತು ತಿನ್ನೀರು ಬುಕ್ಕ ಪುರ್ಸತ್ ಐಜಿಂಡ ಪಂದು ತಿಂದಿದ ಪೋಯ ಅಂಚ ಗೈಸ್ ನೆನ್ಕ್ಲೆಗ್ ಬುಕ್ಕ ತಿಕ್ಕ ಬಾಯ್ ಎಂಕ್ಲ ಒಂದು ಪಾರ್ಲರ್ಡ್ ಬರ್ತದು ವೀಡಿಯೋದತ್ತಂದಲ್ಲ ಎಲ್ಲಡೆ ವೀಡಿಯೋದ ಪೆರಾಯಿಜಿ ಪೊರ್ತಾದಿತ್ತನು ಸೊ ಎನ್ ಪಿದಾರ್ದು ಬತ್ತೆ ಬೇಗ ಬುಕ್ಕದಾದ ಪಂಡ ಕಶಿಗೆ ಉರುವ ಒಂದಿತ್ತನು ಕಶಿಲ ಬತ್ತದಿತ್ತೆ ಪಾರ್ಲರ್ಗೆ ಕೆಪ್ಪೆ ಕೈ ಪತ್ತದ ಕ್ಲೋ ಒಂದೇ ಅಂಜ ಬೊಕ್ಕ ಎಂಕ್ ನೀಕ್ಷ ಒಂಚಿ ಸರ್ಪ್ರೈಸ್ ಕೊರಿಯರ್ ಎಲ್ಯ ಬಟ್ ಯಾನ್ ಬೊರ್ಚಿ ಪಂಡೆ ಅಂಡಲ ದೆತ್ತು ಕೊರಿಯರ್ ಪಂಡ ಆರಿಜ್ಜಂಡು ಆರಲ್ಪ ಆರ್ಡ್ರ್ ಮಂತಿದ್ದಿತ್ತೇರಿ ಯಾನ್ ಬೊದ್ದ ತೊಂದು ಬತ್ತೆ ಕೇಕ್ ಯಾನ್ ಬೊರ್ಚಿ ಪಂಡಲ ದೆತ್ತು ಕೊರಿಯರ್ ಅಂಚ ಬೊಕ್ಕ ಎಂಕ್ಲ ವೀಡಿಯೋ ಯಾನ್ ಮಂತದಿಜ್ಜಿ ನೆಕ್ಸ್ಟ್ ದ ವೀಡಿಯೋ ದಾಲ ಬೊಕ್ಕ ನೈಟ್ ಎಂಕ ನೀ ರಕ್ಷಣಕ್ಲೆಲ್ಲ ಅಜ್ಜಿಲ್ಲಡ್ ಬೂತೋಗಿತ್ತನು ಸೊ ಅಡೆಗ್ ಪೋದು ಒಂಜಿ ಚೂರು ವೀಡಿಯೋ ದೆತ್ತೆ ಅತಿ ಎಂಕ್ಲ ಪುರ ಆದಿತ್ತನು ಅಂಚ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಬಾಯ್.